ಹಾಯ್ ಹಲೋ ನಮಸ್ಕಾರ. ನಮ್ಮ ಲೈಫ್ ಆಫ್ ತುಳುವಾಸ್ ಚಾನೆಲ್ಗೆ ಮಾತರೆಗಳ ಸ್ವಾಗತ. ಎಂಕಲ್ ದಾದ ಗೊತ್ತು ಎಂಕಲ್ ಇಂಟ್ರೊಡಕ್ಷನ್ ಇನ್ ಇಂಚ ಉಂಡು ದಯಪಣ ಎಂಕಲೆ ಮೋನೆ ತೋಷ್ಪೈರ ಒಂದಿಜ್ಜಿ ಎಂಕಲ್ ನೆಟೆ ಫುಲ್ ಕತ್ತಲಿಡುಲ್ಲ ಅಂಚ ನೆಟೆ ಫುಲ್ ಬ್ಲಾಕ್ ಉಂಡು ಗಾಡಿ ಪೂರ ಬ್ಲಾಕ್ ಆತನ ಅಂಚ ಎಂಕಲ್ ನಡತಂದೆ ಪೋಪು ನೀ ನಮ್ಮ ಇಲ್ಲ ಕೈತಲ್ಲ ಅಪ್ಪುಂಡು ನೆಟೆ ಫುಲ್ ಬ್ಲಾಕ್ ಆದಿತ್ತು ಅಂಚ ಎಂಕಲ್ ಒಲ್ಪಾಂಡಲ್ ಒಂದು ಇಂಟ್ರೊಡಕ್ಷನ್ ಮನ್ಪುಡುಂದೆ ನೀನಿ ಬಟ್ ಆಯ್ಜಿ ನನ್ನ ತೂಕ ಅಲ್ಪ ಮಂತರ ಆಪುಂಡ ಬಂದು ಸೊ ಮಾತರೆಗಳ ನಮ್ಮ ಪುರಲ್ದ ಜಾತ್ರೆಗೆ ನಿಕ್ಲನ್ ವೆಲ್ಕಮ್ ಅಂತೊಂದು ಬ್ಲಾಗ್ ನಿಂಕ್ಲು ಸ್ಟಾರ್ಟ್ ಮಂತೊಂದುಲ್ಲ ಎಂಕಲ್ ಮಾತ ಆಯ್ಬಕ್ಕ ಎಂಕಲ್ ಬತ್ತೀನಿ ಇದೆ ಎಂಕಲ್ ಐತೆ ಎಂಕಲ್ ಬಾಯ್ಸ್ ಗ್ಯಾಂಗ್ ನಾಕ್ಲೆ ನಾಡೋಡು ಅಕ್ಲೆ ಒಲ್ಪಲ್ಲಿ ಗೊತ್ತಿಜ್ಜಿ ಈ ಓಡೆಂಬೆ ಯಾನೈತೆ ಫಸ್ಟ್ ಎನ್ನ ನಿನ್ನಲ್ಲ ಬಲ್ದು ಬತ್ತು ನಂದ ತೂಲದೆ ಅಂದ ತೂಲದೆ ಫಸ್ಟ್ ಬಂದ ನಾನು ಹೊರಗೊರದೆ ಪುಡ್ಚಿ ಓಕೆ ಯಾನಿತ್ತು ಎಂಕಲ್ನ ಬಾಯ್ಸ್ ನಕ್ಲೆನಾರ ನಾಡ್ವ ಬೊಕ್ಕ ನಿಕ್ಲೆಗೆ ತಿಕ್ಕಗ ಇದೆ ಕೂಡ ಸುರುಕಾದ ಎಂಕಲು ಜವನಿಯರ್ನೊಟ್ಟಿಗೆ ಸೇರೊಂದು ನಿಂತ ಕೊಡೊಂಜಿ ಬ್ಲಾಗ್ ಅದು ಬ್ಲಾಗ್ದ ಕಂಟಿನ್ಯೂಷನ್ ಮಾಡ್ತೊಂದುಲ್ಲ ತುಲೆ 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 ಅಯ್ಯೋ ಅಯ್ಯೋ ಯಾಕಾಯ್ತ ಕಾಸು ಕೊಡು ಚುರಿಂಚಿ ಬಲಿ ಲೈಟ್ ಎಪ್ಪಳು ಮೂಜಾನೇರಿ 2 ಜನ ಹೈಲೈಟ್ಸ್ ಮಾಡ್ತಾರೆ ಎಲ್ಲ ಎಂಬೆ ನಿಕ್ಲವರು ಅದು ಬಾಗ ನಿಕ್ಲೆ ರಡ್ಡು ಬಾತೇರು ಬಾತೇರು ಬಣ್ಣ ಕಲಿ ಬರಡು ಬೈದ ಮೂಲಿದ್ದೆ ಬಾಜಿ ಎಲ್ಲ ಆತದ ಅವು ಕಲಿ ಆತು ಮಡ್ಕ ಮಡ್ಕ ಬೆಂಚೋಡು ಬಂದು ಗೊತ್ತಜ್ಜಿ ಬರಿಬೇಕು ಗೊತ್ತವು ಬರಿಯಾರೆ ಎಂಬು ಬರಿಯ ರಾಜು ಬಾತೇರು ಸೂಪರ್ ಇತ್ತು ಮಟ್ಕ ಮೂಲ ಕಟ್ಟಾಗ ಸ್ಟುಡಿಯೋ ಪ್ಲೇನ್ ಕೈ ಬೇಡ ಫೇವರೇಟ್ ಸೆಷನ್ ತೊಟ್ಟಿಲ್ ಫುಲ್ ಹೋಯಡೆ Danu sa nencha apni.
Ala entala kera tier. Enchan feeling. Ee jana pakkadi. Nalu podi kelche. Ati nima bette korodi so. Bole. Ye Danu Pukullu. Pad. Video video just video ani. Danu. Suru. Danu daadapundu. ಪ್ರತಿ ವರ್ಷ ಜಪ್ಪನ ಕೊಂತ್ಯೋ ಐಕೆ ಎಂದ ಚೂರು ದೇತ ನೋಡಿ ಮೇಲೆ ದಚ್ಚೋ ಐಕೆ ಚೂರು ದೇತ ನೋಡೋ ಅಲ್ಲ ಮಾಲ್ ಅಂದರ್ ಈತ ದೇತ ನೋಡೋ ಜಾಸ್ತಿ ದಾದಂడి ಬರ್ಣ ಚೂರು ಜಾಸ್ತಿ ಆಗ್ತದೆ ದಾದಂడి ದಚ್ಚು ಪನ್ನ ಎಕ್ಸ್ಪೀರಿಯನ್ಸ್ ಪನ್ನ ಸೋರ್ ಸಾರ್ಬತ್ ಬೋರ್ಡ್ಗೆ ಏಕಿದ ಬ್ರಷ್ ಡ್ರೆಸ್ 250ಗೆ ಟಾಪ್ ಡ್ರೆಸ್ ಅಂಗಡಿ ಸರ್ ಮಸ್ತ್ ಕಿತೋಲ್ಪದೆ ಪ್ಲಾಜಾ ಬಂದಿದೆ ವೈಡ್ ಮಾಡ್ಬೋಣ ನಮ್ಮ ಮೋಡದ ಬಲ್ಪನ ವೈಡ್ ಮಾಡಿ ಏನ್ ಖುಷಿ ಆಗ್ತದೆ ವೈಡ್ ಮಾಡ್ರೆ ಹಾಯ್ ಏ ಚಿನ್ನು ಸೌಂಡ್ ಆನ್ ಪ್ಲೇ ನಂದು ಶೇರ್ ಮಾಡ್ಬೋಗ ಯಾವ್ದು ಸ್ಪೂನ್ ಎಕ್ಸ್ಟ್ರಾ ಎಡಂಡ ಕರೆಕ್ಟ್ ಆತಲ್ಲ ನಿಮಗೆ ಕಾರು ಇಷ್ಟ ಮಸ್ತ್ ಇಷ್ಟ ನಿನ್ನ ಏರಿಯಾಗಳ ನೆನಪಿದ್ದಾವೆ ಕೊಟ್ಟಿಗೆ ನೆನಪೊಂದು ಐ ಮಿಸ್ ಯು ಅಂದು ಸತ್ಯ ಹೆಂಗೆ ನೆನಪಿದ್ದ ನಿಜಾನ ఆయనని కావాలి పాతారు తినోలా అదే అదే డైలీ పాతారు ఎన్ని అంచనా ಕೊಯ್ಸಲ ಅಂಡ ನಮ್ಮ ಜಾಲಿ ಇರ್ತದೆ ಕೊಯ್ಸಲ ಬ್ಲಾಗ್ ತೂಲೆ ಕಿಶನ್ ಇದೆ ಅನ್ಸುತ್ತೆ ಬ್ಲಾಗ್ ಆಯ್ ಓಡಿ ಬಯ್ಯ ಅದೇ ಓ ಸಿ ಅಗ ಡಿಸಿ ಆಫೀಸ್ ಅಲ್ಲ ಡಿಸಿ ಆಡ್ತಾರೆ ಅಂಕಲ್ಲ ಅಗ ಟೀಮ್ ಬರೋದು
ರಾಜು ಮಾತಾಡಿ ಕಪ್ಪುನೆ ಮಾರ